ಹಾಯ್, ಯಾನ್ ಮಲ್ಲಿಕಾ. ಯಾನ್ ಇನ್ನಿಗಲಿಗ್ ಕರಂಜಿ ಮಲ್ಪುನಿ ಇಂಚ ಪಂದ್ ತೋಜಾವೆ. ಕರಂಜಿ ಮಲ್ಪರೆಗ್ ಫಸ್ಟ್ ಗ್ಯಾನ್ ಒಂಜಿ ಕಡಾಯಿ ಬೆಚ್ಚ ದೀತೇನೆ. ಯಾನ್ ಫಸ್ಟ್ ಸ್ಟಫಿಂಗ್ ಮಲ್ ತೋಜಾವೆ ನೆತ್ತ. ಐಕ್ ಒಂಜಿ ಐನಾಜಿ ಚಮಚದಾತ್ ಯಾನ್ ಡಾಲ್ಡ ಪಾಡುವೆ. ಡಾಲ್ಡದ ಬದಲಿಗೆ ನೀಲ ಪಾಡುಲಿ. ಇತ್ತೆ ಡಾಲ್ಡ ಲಾಯ್ಕಾದ ನೀರ್ ಆತಂಡ್. ಐಕ್ ಯಾನ್ ರಡ್ಡ್ ಕಪ್ಪು ದಾತ್ ರವಾ ಪಾಡುವೆ. ಯಾನ್ ಸಪುರ ರವಾ ಗೆತ್ತೊಂದಿನಿ. ಇತ್ತೆ ಉಂದೆನ್ ಲಾಯ್ಕ್ ಮಲ್ತುದು ಯಾನ್ ಪೊತ್ತುಗೆ ತೊನ್ವೆ ಡಾಲ್ಡ ತೊಟ್ಟುಡು. ಸ್ಲೋ ಮೀಡಿಯಂ ಗ್ಯಾಸ್ ದೀದ್ ಯಾನ್ ಉಂದೆನ್ ಪೊತ್ಪುವೆ. ಫಾಸ್ಟ್ ಗ್ಯಾಸ್ ದೀದ್ ಪೊತ್ಪೊಡ್ಚಿ. ಉಂದು ರವಾ ಪೂರ ಕರಂಟುಂಡು. ರವದ ಕಲರ್ ಲ ಬೊಕ ಚೇಂಜ್ ಆಪುಂಡು, ಟೇಸ್ಟ್ ಲ ಚೇಂಜ್ ಆಪುಂಡು. ಯಾನ್ ಉಂದು ಗೆತೊಂದಿನ ರವ ರಡ್ಡ್ ಕಪ್ಪು ಒಂಜಿ ಕಿಲೋ ಮುಟ್ಟ ಮುಟ್ಟಗು ಒಂಜಿ ಕಿಲೋ ತಾತ್ ಮೈದೊಗು ಉಂದು ಯಾನ್ ಈತ್ ಸ್ಟಫಿಂಗ್ ಗೆತೊಂದಿನ. ಲಾಯ್ಕದ್ ಉಂದೆನ್ ಪೊತ್ತುದು ಗೆತೊನ್ಗ ನಮ. ಎನ್ನ ವಿಡಿಯೋ ಪೂರ ತೂಲೆ, ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಒಂದು ಲಾಯ್ಕ್ ಆದ್ ಫ್ರೈ ಆತುಂಡ್ ರವ. ಇತ್ತೆ ಯಾನೊಂದು ಗ್ಯಾಸ್ ಬಂದ್ ಮಲ್ಪೆ. ಬಂದ್ ಮಲ್ತುಂದು ಚಪ್ಪೆ ಅವರ ದೀಪೆನ್. ಇತ್ತೆ ಚಪ್ಪೆ ಆತಿನ ರವಕ್ ಸಕ್ಕರೆ ಪಾಡುವೆ. ಯಾನ್ ಪೊಡಿ ಸಕ್ಕರೆ ಗೆತೊಂದಿನಿ. ರಡ್ಡ್ ಕಪ್ಪು ದಾತ್ ಪೊಡಿ ಸಕ್ಕರೆ ಅನ್ನೆಕ್ ಪಾಡುವೆ. ಯಾನ್ ರಡ್ಡ್ ಕಪ್ ರವ ಗೆತೊಂದೆ. ಆ ರಡ್ಡ್ ಕಪ್ ರವಗ್ ರಡ್ಡ್ ಕಪ್ ಸಕ್ಕರೆ ಬೋಡು. ರವ ಮಸ್ತ್ ತೀಪೆ ಒಯ್ತುನುಂಡು, ಐಕಾದ್ ಆತ್ ಪಾಡೊಡಾಪುಂಡು. ಒಂಜಿ ಕಪ್ಪು ದಾತ್ ಯಾನ್ ತಾರಾಯಿ ಉಂದೆನ್ ಮಿಕ್ಸಿ ಜಾರ್ ಪಾಡ್ದ್ ಪೊಡಿ ಮಲ್ತುದು ಒಂಚೂರು ಪೊತ್ತುದು ಗೆತೊಂದಿನ. ಗೋಂಟು ತಾರಾಯಿ ಇತ್ತಿನ ಇಂಚನೆ ಕಡೆದ್ ಪಾಡೊಲಿ. ಇತ್ತೆ ಒಂಜಿ ಅರ್ಧ ಕಪ್ಪು ದಾತ್ ಚರೋಲಿ ಗೆತೊಂದೆ. ಬೊಕ ಒಂಜಿ ಅರ್ಧ ಕಪ್ಪು ದಾತ್ ಯಾನ್ ನುಂಗೆಲ್ ದ್ರಾಕ್ಷಿ ಗೆತೊಂದೆ. ಒಂಜಿ ಮುಕ್ಕಾಲ್ ಕಪ್ ದಾತ್ ಬಾದಾಮ್ ಪೊಡಿ ಮಲ್ತ್ ಗೆತೊಂದೆ. ಒಂಜಿ ಅರ್ಧ ಕಪ್ಪು ದಾತ್ ಎಡ್ಮೆ, ಬೊಲ್ದು ಎಡ್ಮೆ ಗೆತೊಂದಿನಿ. ಕಪ್ಪು ಎಡ್ಮೆಲ ಪಾಡೊಲಿ. ನೆನ್ ಪೂರ ಎನ್ನ ಸರಿಯಾದ ಯಾನಿತ್ತೆ ಮಿಕ್ಸ್ ಮಲ್ತ್ ಗೆತೊನ್ವೆ. ಯಾನೊಂದು ಸ್ಟಫಿಂಗ್ ಕರ್ಜಿ ಮಲ್ಪೊಡು ರಡ್ಡ್ ದಿನ ದುಂಬು ಮಲ್ತ್ ಗೆತೊಂದಿತ್ತೆ. ನಿಕುಲು ಅದಗದನ್ನೇ ಮಲ್ತುದ್ಲ ಗೆತೊನೊಲಿ. ಟೈಮ್ ಇತ್ತುಂಡ ದುಂಬುಲ ಮಲ್ತ್ ದೀವೊಲಿ. ಒಂದು ಲಾಯ್ಕ್ ಆದ್ ರವ ಒಯ್ತುನುಂಡು ನಮ್ಮ ಒಂಜಿ ದುಂಬು ಪಿನಿ ಮಲ್ತ್ ದೀತಂದಾಂಡ. ಇಜ್ಜಿಂಡ ಅದಗನೆ ಮಲ್ಪರೆಲ ಆಪುಂಡು. ಒಂಜಿ ದಿನ ಇಜ್ಜ ರಡ್ಡ್ ದಿನ ದುಂಬು ಸ್ಟಫಿಂಗ್ ಇಂಚ ರೆಡಿ ಮಲ್ತ್ ದೀಯಂದಾಂಡ ರವ ಒಯ್ತುಂಡು ಟೇಸ್ಟ್ ಒಂತೆ ಎಡ್ಡೆ ಬರ್ಪುಂಡು. ತಾರಾಯಿ ಮಾತ್ರ ಪಜ್ಜಿ ಪಾಡ್ರ ಬಲ್ಲಿ, ಅವು ಜಿಡ್ಡು ವಾಸನೆ ಬರ್ಪುಂಡು ಬೊಕ ನೆತ್ತೊಟ್ಟು ಮಿಕ್ಸ್ ಆದ್ ದೀವನಗ. ಐಕ್ ಪಜ್ಜಿ ತಾರಾಯಿ ಇತ್ತುಂಡ ಲಾಯ್ಕ್ ಅದು ಫ್ರೈ ಮಲ್ತ್ ಗೆತ್ತೊನೊಡು. ತಾರಾಯಿನ ಪೊಡಿ ಮಲ್ತುದು. ಗೋಂಟು ತಾರಾಯಿ ಅಂಡ ಇಂಚನೆ ಪಂಡಲ ದಾಲ ಆಪುಜಿ. ತೆನ್ನ ಸ್ಟಫಿಂಗ್ ಪೂರ ರೆಡಿ ಆಂಡ್. ಇತ್ತೇನು ಒಂಜಿ ಕಿಲೋ ಮುಟ್ಟ ಮೈದಾ ಗೆತ್ತೊಂದೆ. ಈ ಮೈದಾಗ್ ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಪಾಡುವೆ. ಸರಿಯಾದ್ ಮಿಕ್ಸ್ ಮಲ್ತ್ ಗೆತ್ತೊನ್ಗ ಉಪ್ಪು ಪಾಡಿ ಬೊಕ್ಕ. ನೆಕ್ಕೊಂಜಿ ರಡ್ಡ್ ಚಮಚದಾತ್ ಎಣ್ಣೆ ಪಾಡೊಂದುಲ್ಲೆನ್. ಎಣ್ಣೆ ಪಾಡ್ನೆಡ್ ಬೊಕ್ಕ ಉಂದೆನ್ ಸರಿಯಾದ್ ಕೈಟ್ ಮಿಕ್ಸ್ ಮಲ್ತ್ ಗೆತ್ತೊನೊಡು. ಇಂಚ ಕೈಟ್ ಎಣ್ಣೆನ್ ಬೊಕ್ಕ ಮೈದನ್ ಎಡ್ಡೆ ಮಲ್ತ್ ಮಿಕ್ಸ್ ಮಲ್ತ್ ಗೆತ್ತೊನೊಡು. ಕರಿಂಜಿ ಲಾಯ್ಕಾದ್ ಬರ್ಪುಂಡು ಇಂಚ ಮಲ್ತುಂಡ. ಇತ್ತೆ ಅನ್ನೆಕ್ ಒಂತೆ ಒಂತೆನೆ ನೀರ್ ಪಾಡ್ದ್ ಹಿಟ್ಟನ್ ಹದ ಮಲ್ತ್ ಗೆತ್ತೊನುವೆ. ಹಿಟ್ಟು ಮಸ್ತ್ ತೆಳು ಇಪ್ಪರೆ ಬಲ್ಲಿ, ಮಸ್ತ್ ಗಟ್ಟಿ ಇಪ್ಪರೆಲ್ಲ ಬಲ್ಲಿ. ಇತ್ತೆ ಹಿಟ್ಟು ಹದ ಮಲ್ತ್ ಗೆತ್ತೊಂದೆ. ಈ ಹಿಟ್ಟಿನ ಒಂಜಿ ಅರ್ಧ ಗಂಟೆ ಯಾನ್ ಬಾಯಿ ಮುಚ್ಚಿದ್ ದೀಪೆ ಉಂದೆನ್. ಅರ್ಧ ಗಂಟೆಡ್ ಬೊಕ್ಕ ಯಾನ್ ಉರುಂಡೆ ಮಲ್ತ್ ಗೆತೊಂದೆ. ಬೊಕ್ಕ ಒಂದು ಸ್ಟಫಿಂಗ್ ಲ ಗೆತೊಂದೆ ಒಂಜಿ ಬಟ್ಟಲ್ಡ್. ಇತ್ತೆ ಉಂಡೆ ಮಲ್ದಿನೇನಿ ಯಾನ್ ಒಂಜೊಂಜಿ ಆದ್ ಲಾಟುದು ಗೆತೊನ್ವೆ. ನೆಟ್ ಇಟ್ಟು ಜಾಸ್ತಿ ಇಪ್ಪರೆ ಬಲ್ಲಿ, ಇಟ್ಟನ್ ಪೂರ ಕುಡ್ತುದು ಗೆತೊನ್ವೆ. ನಮ ಫಸ್ಟ್ ಟೈಮ್ ಮಲ್ಪುನ ಗುಲಾಂಡ ನಿಗುಲು ಉರುಂಡೆ ಒಂತೆ ಮಲ್ಲ ಮಲ್ಲ ಮಲ್ತುದು ಮಲ್ಲ ಮಲ್ಲ ಮಲ್ತ್ ಲಾಟುದು ಗೆತೊನ್ನೆ. ಒಂಜೇ ಲೆಕ್ಕ ಇಪ್ಪೊಡು ಪೂರ ಕಡೆ ತಲ ಸೈಜ್ ಲಾಟಿನ. ನೆಕ್ ಸ್ಟಫಿಂಗ್ ಪಾಡುವೆ. ಸ್ಟಫಿಂಗ್ ಪಾಡ್ದೈ ಬೊಕ್ಕ ನೆತ್ತ ಸೈಡ್ ಒಂತೆ ಇಂಚ ಬಿರೆಲ್ಡ್ ನೀರ್ ತಾಗದು ತಾಗವಡು ಲಾಯ್ಕ್ ಅದು ಕವರ್ ಆಪುಂಡದಾಗ ಬಿರಿಲ್ಡ್ ಬೊಕ್ಕ ಒತ್ತುಡು ಸೈಡ್ ಸೈಡ್ ಲಾಯ್ಕ್ ಮಲ್ತ್ ತೂದು ಗೆತೊನೊಡು ಅದೊಂದು ಓಪನ್ ಆಪುಜಿ ಎಣ್ಣೆಗ್ ಪಾಡ್ನಗ ನಮ ಸರಿಯಾದ ಮಲ್ದ್ ಜಂದಾಂಡ ಓಪನ್ ಆಪುಂಡವು. ಇತ್ತೆ ಇಂಚಿನ ಒಂಜಿ ಚಮಚ್ ತಿಕ್ಕುಂಡು ಕರಂಚಿ ಕಟ್ ಮಲ್ಪುನ ಐಟ್ ಕಟ್ ಮಲ್ಪೊಡು. ಇಂಚಿನ ಚಾಕುಡ್ಲ ಆಪುಂಡು. ಸೈಡ್ ಪೂರ ಸರಿಯಾದ ಕಟ್ ಮಲ್ತ್ ಗೆತೊನೊಡು. ತೆನ್ನ ಕರಂಚಿ ರೆಡಿ ಆತುಂಡು. ಅಂಚನೆ ನನೊಂಜಿ ಮಲ್ತ್ ತೋಜಾವೆ. ಇತ್ತೆ ನೆಟ್ಟ್ ಪಾಡ್ದು ಎಂಚ ಮಲ್ಪುನ್ ಪಂದ್ ಪನ್ಪೆ. ಉಂದೆನ್ ಫೋಲ್ಡ್ ಮಲ್ಪೊಡು. ಫೋಲ್ಡ್ ಮಲ್ತುದು ನೆಟ್ ಎಕ್ಸ್ಟ್ರಾ ಇತ್ತಿನೆನ್ ಪೂರ ಕೆಪ್ಪೊಡು. ಕೈಟ್ ಎಂಚ ಸೈಜ್ ಕೊರ್ತೆರ್ ಅಗುಲ್ ಕಟ್ ಆತೆ ಒರಿ ಉಂಡು. ಎಂಚ ಸೈಜ್ ಡ್ ಬರ್ಪುಂಡವು ಕಟ್ಟಾದ್. ಇತ್ತೆನ ಈತ್ ಮಲ್ತಿಗೆ ತೊಂದೆ ಮಸ್ತ್ ಬೆಚ್ಚಾತಿನ ಎಣ್ಣೆಗ್ ಒಂಜೊಂಜೆ ಆದ್ ಬುಡ್ಪೆ ಇತ್ತೆ. ಇತ್ತೆ ಗ್ಯಾಸ್ ಫಾಸ್ಟ್ ದೀತೆ, ಸ್ಲೋ ಗ್ಯಾಸ್ ದೀತಿಜಿ. ಒಂದು ಒಂತೆ ಹದೊಡ್ ಕಾಯೊಂದು ಬನ್ನಗ ಒಂತೆ ಮೀಡಿಯಂ ದಿಂಡ ಸೈ ಗ್ಯಾಸ್. ಮಸ್ತ್ ಸ್ಲೋ ದೀವೊಡ್ಚಿ ನಸೆ ಬೂರುಂಡು ಹೊರವರ. ಇತ್ತೆ ಒಂಜಿ ಸೈಡ್ ಒಂಜಿ ಸೈಡ್ ಇಂಚ ತಿರ್ಗಾ ಪಾಡೊಂದೆಪ್ಪೊಡು. ಒಂಜಿ ಸೈಡ್ ಬುಡ್ರ ಬಲ್ಲಿ, ಒಂಜಿ ಸೈಡ್ ಜಾಸ್ತಿ ಕರೆಂಟ್ ಉಂಡು, ಒಂಜಿ ಸೈಡ್ ಕರೆಂಟ್ ಉಜಿ ಆತ್ ಕಾಯ್ದಿಪ್ಪುಜಿ. ಒಂಜೇ ಲೆಕ್ಕ ಕಾಯೊಡ್ಡ ಇಂಚ ಮೋತ್ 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 ಪಾಡೊಡು. ಬೊಕ್ಕ ಉಂದೆನ್ ಪುಡಾರೆ ಬುಡ್ರೆ ಬಲ್ಲಿ ನಮ್ಮ ಸ್ಟಫಿಂಗ್ ಪಾಡ್ನದಾಗ ಸರಿಯಾದ ಉಂದೆನ್ ಬಂದ್ ಮಲ್ಪೊಡು. ಇಚ್ಚಿಂಡ ರವ ಪೂರ ಎಣ್ಣೆಡ್ ಬುಡ್ಪುಂಡು, ಎಣ್ಣೆಲ ಹಾಲ್ ಆಪುಂಡು. ಬೊಕ್ಕ ಒರಿ ದಿನ ಕರಂಜಿ ಕುಡ ಕಾಯನಗ ಕರಂಜಿದ ಕಲರ್ ಚೇಂಜ್ ಆಪುಂಡು. ತಿಂದು ಲಾಯ್ಕ್ ಅದು ಕಾಯ್ದುಂಡು. ಈತ್ ಕಾಯನಗ ನಮ್ಮ ಉಂದೆನ್ ಗೆತ್ತಡ ಸೈ ಸರಿಯಾದ ಕಾಯ್ದಿತ್ತುಂಡು ಇತ್ತೆ. ಇತ್ತೆ ಉಂದೆನ್ ಗೆಪ್ಪುವೆ. ನಾನು ಒರಿದಿನ ಎಣ್ಣೆ ಮಲ್ತ್ ಗೆತೊನ್ವೆ ಕರಂಜಿ. ಇಂಚ ಕರಂಜಿ ರೆಡಿ ಆತುಂಡು. ನಿಕುಲ್ಲ ಟ್ರೈ ಮಲ್ಪಲೆ. Okay, bye.